ನನ್ನ ಏತು ದೂರ ಅಜ್ಜ ಬಲೆ ನಿಕ್ಕಲ್ತು ಬನ್ನಗನೆ ಬಂಡೆ ತನ್ಯ ಕಾಡಿಗೆ ಬರೋಡ್ಚಿ ಬಂಡೆ ದೀಕೆಂಡನ ಇತ್ತೆ ನಿಕ್ಕು ತನ್ಯ ಕಾಡು ಕರದಿ ಬೆಟ್ಟಿಗೆ ಬಚ್ಚುಂಡ ಎಂಕ್ ಬಚ್ಚುಜಿ ಅನ್ನಡಪ್ಪೆ ಅಂಜಣ ಬಲ ಬೀಸ ಪೋಯಜ್ಜ ಬಾಲೆ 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 ಓಡೆ ಪೋಯದೆ ಬೋ ಬಾಲೆ ಓಡೆ ಪೋಯದೆ ಹೊಲ್ಲ ಮಗ ಮಣ್ಣಡು ಸತ್ವದ ಗುಂಡೊಡು ಮೈಮೆದ ಶಕ್ತಿ ಚತ್ತುಂಡು ತೂಲೆ ಭಕ್ತಿದ ಮಟ್ಟೆಳ್ಡು ಭೂಮ್ಯಪ್ಪೆ ಜಕ್ಕೆಳ್ಡು ಮುಟ್ಟಲ ತರಟು ದಂಟೆಲ ಕೈಟು ಸುಣ್ಣೊಲ ಬಜಿಮೇಟು ಮೈಮೆದ ಅಜ್ಜೆ ಸ್ವಾಮಿ ಕೊರಗಜ್ಜೆ ಬಾಬಾ ಓಡಿ ಹೋದಿತ್ತು ಮಗ ನಾಡಿಯ ಗೊತ್ತುಂಡು ಮಗ ಇರೇನೆ ಹೆಂಗ ಬೋಡಿಗೆ ಆದಿತ್ತು ಮಗ